ತಂಡದ ಪರವಾದ ಸೇರಿದಿನಂಚಿನ ಮಾಧ್ಯಮ ಮಿತ್ರರು, ದೃಶ್ಯ ಮಾಧ್ಯಮ ಅವಡು, ಪತ್ರಕರ್ತರು, ಅಂಚನೆ ಸಾಮಾಜಿಕ ಜಾಲತಾಣದ ಪತ್ರಕರ್ತರು ಮಕ್ಕಳು ಮಾತಿರಲ್ಲ ಬಾರಿ ಎಂಕುಲು ಮೋಕೆಡೆ ಎಂಕುಲು ಪುಳಿಮುಂಚಿ ಸಿನಿಮಾದ ನಮ್ಮ ಈ ಒಂದು ಪ್ರೆಸ್ ಮೀಟಿಂಗ್ ನಿಕ್ಲೇನು ಮಾತಿರಲ್ಲ ಮೋಕೆಡೆ ಎತ್ಕೊಂಡಲ್ಲ ಇನ್ನಿತ ಒಂದು ಪತ್ರಿಕಾಗೋಷ್ಠಿಡು ನಮ್ಮೊಟ್ಟಿಗೆ ಎಲ್ಲರೂ ಚಿತ್ರದ ನಿರ್ದೇಶಕರಾಯನಂಚಿನ ತ್ರಿಶೂಲ್ ಶೆಟ್ಟಿ, ಅಂಚನೆ ನಮ್ಮ ಚಿತ್ರದ ಸಿನಿಮಾಟೋಗ್ರಾಫರ್ ಅಂಚನೆ ಲಿರಿಕ್ಸ್ ರೈಟರ್ ಆಯ್ನಂಚಿನ ಮಯೂರ್ ಶೆಟ್ಟಿ ಆ್ಯಂಡ್ ಅಂಚನೆ ನಮ್ಮ ಡೈಲಾಗ್ ರೈಟರ್ DBC ಶೇಖರ್ ಆ್ಯಂಡ್ ಅಂಚನೆ ಈ ಚಿತ್ರದ ಅಸಿಸ್ಟೆಂಟ್ ಡೈರೆಕ್ಟರ್ ಆಯ್ನಂಚಿನ ಪ್ರಜ್ವಲ್ ಉಲ್ಲೇರ್ ನಮ್ಮೊಟ್ಟಿಗೂ ಆಯ್ತಾ ಒಟ್ಟಿಗೂ ಈ ಸಿನಿಮಾದ ನಟೆ ಆಯ್ನಂಚಿನ ರಾಹುಲ್ ಅಮೀನ್ ಉಲ್ಲೇರ್, ಈ ಸಿನಿಮಾದ ನನೊಂಜಿ ನಟ ಆಯ್ನಂಚಿನ ವಿನೀತ್ ಕುಮಾರ್ ಯಾನ್ಲ ಈ ಪತ್ರಿಕಾಗೋಷ್ಠಿಡುಲ್ಲ ಅಂಚಾದು ನನ್ನ ಒಂತ ಪೊರ್ತುಡು ಈ ಸಿನಿಮಾದ ಪ್ರೊಡ್ಯೂಸರ್ಲ ನಮ್ಮ ಜಾಯ್ನ್ ಆಯರುಲ್ಲೇರು ಬಹುಶಃ ಭಾರಿ ಬ್ಯುಸಿ ದಿನ ತಾನೇ ನಮ್ಮ ಸೇರ್ದ ಈ ಪ್ರೆಸ್ ಮೀಟ್ ನಮ್ಮ ರಿಲೀಸ್ ದೊಟ್ಟಿಗೆ ನಮ್ಮ ದಸರಲ್ಲ ಆ ಒಂದೊಂದು ಮಾತಾಡಲಿ ಏರೆಗ್ಲ ಒಂದು ಗಳಿಗೆ ಪುರುಸೋದಿಜ್ಜಿ ಅವಲವಲು ಪಿಲಿ ಅವಲವಲು ವೇಷ ಅವಲವಲು ಜಾತ್ರೆ ಪೂರ ಒಂಜಿ ವಾತಾವರಣ ಆ ಒಂದುಂಡು. ಸೊ ಈ ಸಂದರ್ಭಡ್ ನಮ್ಮ ಪ್ರೊಡ್ಯೂಸರ್ಲ ಉಲ್ಲೇರು ಅರೆಲ್ಲ ಯಾನ್ ಮಿತ್ತಲೆತ್ತೊಂದುಲ್ಲ ಅಂಚ ನಮ್ಮ ತಂಡದೊಟ್ಟಿಗೂ ನಮ್ಮ ನಾಯಕಿಯರೆಲ್ಲ ಸೇರೋನಿಯರು ಹರಿಪ್ರಸಾದ್ ರೈ ಎಂಗ್ಲ ನಿರ್ಮಾಪಕರು HPR ಫಿಲ್ಮ್ಸ್ ಥ್ರೂ ಅಂಚ ಅದಾವೆ ದಸರಾದ ವಿಷಯ ನಮ್ಮ ಪಾತ್ರ ಫುಲ್ ಈ ಬಿಸಿತ ಸಂದರ್ಭಡ್ ನಮ್ಮ ಸಿನಿಮಾದಲ ಪ್ರಚಾರಲ ಅಬ್ಬರಡ್ ಮಲ್ತಂಡಲ್ಲ ಯಾವೊಂದಿಜ್ಜಿ ದಾಯಿಗನ್ ಬಂದಾಗ ದಸರಾದ ದಾತ್ರ ಪೂರ ಮರ್ಜ ಒಂದುಂಡು ಅಂಚ ಅದು ಅಕ್ಟೋಬರ್ 27 ತಾರೀಕುದನಿ ನಮ್ಮ ಚಿತ್ರ ಬಿಡುಗಡೆ ಒಂದುಂಡು. ಸೊ ಈ ಸಂದರ್ಭಡ್ ಐತ ದುಂಬು ದಾದ ಮಾತ ನಮ್ಮ ತಯಾರಿ ಉಂಡು ಓಲೋಲ್ ಮಾತ ರಿಲೀಸ್ ಒಂದುಂಡು ಅವತ್ತಂದೆ ನಮ್ಮ ಪ್ರೀಮಿಯರ್ ಆಂಡ್ ಬೇತೆ ಬೇತೆ ಕಡೆಟ್. ಸೊ ಐತ ರಿಸಲ್ಟ್ ಎಂಚೆತ್ತರಂತಂದು ಸಾಮಾಜಿಕ ಜಾಲತಾಣದ ಮಾತಿರಲ್ಲ ತೂತೇರು ತೆರಿದೇರು ಅಂಚಾದ ಐತ ಬಗ್ಗೆಲ್ಲ ಒಂಜಿ ಜನಕ್ಲಿಗೆ ತೆರಿಪಾಗ ಐದು ಬೊಕ್ಕ ಈ ಒಂಜಿ ದಾದ ನಮ್ಮ ರಿಲೀಸ್ ಇರ್ದು ದುಂಬು ನೆತ್ತೊಂಜಿ ರಿಸಲ್ಟ್ ದಾದ ಬೈದಿನ ಪುಳಿಮುಂಚಿ ಸಿನಿಮಾ ಎಡ್ಡೆ ಉಂಡು ಕೊಡಕ್ಕೆನೆ ಉಂಡು ಜನಕುಲಿಗೆ ಇಷ್ಟ ಆತನ ಬಂದ್ಬಿಡ ಜನಕಲ್ನ ಪಾತೆರ ದಾದ ಬೈದಿನ ಅವೇನೇ ಇನಿ ನಮ್ಮ ಪ್ರೆಸ್ ಎದುರು ನಮ್ಮ ದಿಯರಲ್ಲ. ಸೊ ಅಂಚ ಅದು ನೆತ್ತ ಬಗ್ಗೆ ವಿಶ್ಲೇಷಣೆ ನಮ್ಮ ಡಿರೆಕ್ಟರ್ ಕೊಡ್ತೇರು ತ್ರಿಶೂಲನ್ನು ಅದು ಯಾನೇ ಪಾತೆರ ಮುಗಿತನ ಹೋಗಿಲ್ಲ ದಾಲೇಜ್ ಐಕೆ ಒಂಚೂರು ಪಾತೆರು ಅಕ್ಟೋಬರ್ 27 ಮೂವಿ ಮಾತಾ ತುಳುನಾಡು ಮಾತಾ ಥಿಯೇಟರ್ ರಿಲೀಸ್ ಆಗೊಂಡು ಐಟ್ ಒಂಜಿ ಎಂಕ್ಲೆ ಮೇನ್ ಸೆಂಟರ್ ಅಮರಶ್ರೀ ಸತ್ತಿಕ್ಕೊಂದಿದ್ದ ಭಾರಿ ಬೇಜಾರಾಪುನ ವಿಷಯ ಬೊಕ ಮಾತಗಡೆಟ್ಲ ಮಾತಾ ಇನ್ ಡಿಸ್ಟ್ರಿಬ್ಯೂಟರ್ಲ ಬೈಜ್ಜರ ಅವ್ರು ಬರೋಡಿತ್ತಿರ್ದು ದೀಪಕ್ ಅಂದು ಬಾಲಕು ಶ್ರದ್ಧಿಜ ಹತ್ರ ಬಟ್ ಮಾತಾ ಪಿದಾಯ ದೇಶಡ್ ಭಾರಿ ಶೋಕದ ರೆಸ್ಪಾನ್ಸ್ ಸಿಕ್ಕದಂಡು ಪುಳಿಮುಂಚಿನ ಈತ ಶೋಕಡ್ ಎದ್ಕೊಂಡೇರು ದುಬಾಡಿ ಅಂಪೋದು ಶೋ ಮಲ್ಪರ ಆಪುಂಡ ಪನ್ಪುನ ಪೋಡಿಗೆ ಟೈಮ್ಡು ಟೋಟಲ್ 14 ಶೋ ಆತಂಡು ಕೆನಡಾ ಓಮಾನ್ ಮಾತುಕತೆ ಸೇರ್ದು ದುಬೈ ಶಾರ್ಜಾ ಅಬುದಾಬಿ ಬ್ಯಾರಿನ್ ಮಾತ ಸೇರ್ದು ಅಂಚದು ಭಾರಿ ಶೋ ಕೂಡ ರೆಸ್ಪಾನ್ಸ್ ಸಿಕ್ಕದುಂಡು. ಸೊ ಅಂಚಿತ್ತಿನ ಮೋಕೆ ಅಂಚಿತ್ತಿನ ರೆಸ್ಪಾನ್ಸ್ ಊರುಡ್ಲ ತಿಕ್ಕೊಂಡು ಕಾತೊಂದಿಲ್ಲ ಪ್ರಚಾರ ಒಂಚೂರು ಯಾನು ಈ ದಸರಾದ ಹಾಡ ಹಿಡಿತೇನೆ ಆಗ್ತೈತೆ ಪ್ರಚಾರ ಮಲ್ತುಂಡಲ್ಲ ಅವ್ರು ರೀಚ್ ಆಪುಜಿ ಬಂದ್ಪುನ ಫೋಕಸ್ಡ್ ದಸರಾ ಐಬೊಕ್ಕ ಜಾಸ್ತಿ ಪ್ರಚಾರ ಮಲ್ಪಕಂದು ಫೋಕಸ್ ಮಲ್ತದೆ ಅದೇ ಥ್ಯಾಂಕ್ ಯು. ಅದರ್ವೈಸ್ ಪಂಡ ಮಾತಾ ಮಲ್ಟಿಪ್ಲೆಕ್ಸ್ ಬೊಕ್ಕ ಮಾತಾ ಸಿಂಗಲ್ ಥಿಯೇಟರ್ ರಿಲೀಸ್ ಆಗುಂಡು ಉಡುಪಿಡ್ ಮೇನ್ ಥಿಯೇಟರ್ ಕಲ್ಪನಾ ಮೂಲು ರೂಪವಾಣಿ ಮಾತಾ ರಿಲೀಸ್ ಆಗುಂಡು ಐಟವೇ ಅಮರಶ್ರೀ ಇಜ್ಜಂದು ಪನ್ಪನೇ ಎಂಕ್ಲಿಗೆ ಮೂಡುಬಿದ್ರಿ ಸರ್ಕ್ಯುಲೇಷನ್ದ ಜನಕ್ಲಿಗೆ ರೀಚ್ ಮಲ್ಪರ ಅಂದಿದ್ದು ಪನ್ನೇ ಬೇಜಾದಿಶ ಬೊಕ್ಕ ಮಾತಾ ಇನ್ನು ಬುಕ್ ಮೈ ಶೋಟ್ ಸ್ಕ್ರೀನಿಂಗ್ಲ ಓಪನ್ ಆತನು ಬುಕ್ ಮಲ್ಪೊಲಿ ಬಾಲನ ಪಂಡೇರು ಫಸ್ಟ್ ಟೈಮು ತುಳುಕು ಒಂಜಿ ವಾರ ದುಂಬುನಿಕ್ 16 ಶೋ ಕೊರೊಂದಿಲ್ಲ ಪಂಡೇರು. ಥ್ಯಾಂಕ್ ಯು ಸೋ ಮಚ್ ಬಿಗ್ ಸಿನಿಮಾದಾಗ್ಲಿಗೆ ಆತೆ ಮಾತೆಲ್ಲ ಪಿಕ್ಚರ್ ತೂಲೆ ಎಡ್ಡೆ ಪ್ರಾಡಕ್ಟ್ ಮಲ್ದ ಒಂಜಿ ಬತ್ತದೊಂಜಿ 2 ಗಂಟೆಗೊಂದು ಗಮ್ಮತ್ ರಿಲ್ಯಾಕ್ಸ್ ಆದ ಪೋಲಂದು ಏನು ಕೇಳೋನು ಆತೆ. ಪತ್ರಿಕಾ ಮಾಧ್ಯಮದ ಮಾತ್ರ ಮಿತ್ರರಿಲ್ಲ ಸ್ವಾಗತ. ಬತ್ತಿನಿಕ ನಿಖಲ್ನ ಟೈಮ್ ಕೊರ್ದು ನಮ್ಮ ಕೊರ್ನಲ್ಲಿ ಎಪ್ಪೋಲಿಗೆ ನಿಖಲ್ ಬತ್ತಿನಿಕ ಮಸ್ತ್ ಥ್ಯಾಂಕ್ಸ್. ಆ್ಯಸ್ ಅ ಫಿಲ್ಮ್ ಮೇಕರ್ ನಮ್ಮ ಸಿನಿಮಾ ಮಲ್ತಂಡಲ್ಲ ಆಡಿಯನ್ಸ್ ತಲ ಬೊಕ್ಕ ನಮ್ಮ ನಡು ಉಪ್ಪುನಂಚಿನ ಒಂಜಿ ಮೀಡಿಯಾ ಅವು ನಿಕುಲೆ ಎಂಚಿನ ಮಲ್ತಂಡ ನಮ್ಮ ಬರೋಡು ಅವು ನಿಖಲ್ನ ಕೈತಲೆ ಒಂದು ಪರಂಪರೆ ನಮ್ಮ ಈ ಗಲ್ಲಿಗೆ ಊನಿ ಒನ್ಕುಡು ನಮ್ಮ ಸಿನಿಮಾ ಮಲ್ತದ ಬಂದು ಜನಕ್ಲಿಗೆ ಗೊತ್ತಾವಡುಂದಾಂಡ ಅವು ನಿಕ್ಲೇರ್ದೆ ಸಾಧ್ಯ ಐಕ್ ಬೋಡಾದಿನಿ ಮಾತೆರೆಲ್ಲ ಒಟ್ಟು ಸೇರ್ಪಾದು ಕುಂಜಿ ನಿಕ್ಲಿದ ಸೋಲೋ ಇತ್ತು ನಮ್ಮ ನಟ್ಟೊಂದು ನಿಕ್ಲಕ್ಕೆ ಏನೊಂದು ಆದ ಪನ್ನಂಡ
ದಯಮಂತ್ರಿ ನಮ್ಮ ಪಿಕ್ಚರ್ನ ಮಾತ ಕಡೆಕ್ಲ ಇರ್ತಾರೆ ನಿಖಲ್ನ ಪ್ರಚಾರರ್ಡೆ ನಮ್ಮ ಸಿನಿಮಾ ಬರದುಂಡು ಪನ್ಪಿನ ಜನಕ್ಲಿಗೆ ಗೊತ್ತಾವಡು ಹೊರ ಥಿಯೇಟರ್ಗೆ ಅಕುಲು ಬರ್ತಾರೆ ಬೊಕ್ಕ ನಮ್ಮ ರೆಸ್ಪಾನ್ಸಿಬಿಲಿಟಿ ಯಾವುದಾದುಂಡು ಅತೇನ ಹೊರ ಅಕುಲು ಬರ್ಪಿನ ಮಟ್ಟ ಅವು ನಮ್ಮ ನಿಖಲ್ನ ರೆಸ್ಪಾನ್ಸಿಬಿಲಿಟಿ ಆಯ್ತು ಬೊಕ್ಕ ಅವು ನಮ್ಮ ರೆಸ್ಪಾನ್ಸಿಬಿಲಿಟಿ ನಮ್ಮ ಎಂಚ ಸಿನಿಮಾ ಮಲ್ದ ಆಯ್ತು ಮಿತ್ತ ಡಿಪೆಂಡ್ ಆಪು ಅಂಡ್ ಅಕಲಿಗೆ ಒಂಜಿ ಈ ಸಿನಿಮಾ ಉಂಡು ಪನ್ಪಿನ ಈ ಪಿಕ್ಚರ್ದ ಈ ಪುದರ್ದ ಒಂಜಿ ಪಿಕ್ಚರ್ ಉಂಡು ಪನ್ಪಿನ ಒಂಜಿ ಪಾತ್ರನ್ನು ಜನಕ್ಲಿಗೆ ಎತ್ತವನಚ್ಚಿನ ಕಾರ್ಯ ಆಪಿನ ಅವು ನಿಖಲೇರ್ದ ಮಾತ್ರ ಸೊ ದಯಮಂತ್ರಿ ಮಾತಾ ಪತ್ರಿಕಾ ಮಿತ್ರರೆಲ್ಲ ಒಂಜಿ ಭಿನ್ನ ಪದಾದ ಪಂಡ ಪಿಕ್ಚರ್ನ ಸಪೋರ್ಟ್ ಮಾಡ್ಲಿ ಒಂಜಿ ಆತ್ ನಿಖಲ್ನ ಬರವಣಿಗೆ ಜನಕ್ಲಿಗೆ ಎತ್ತಾಲೆ ಈ ಸಿನಿಮಾ ಒಂಜಿ ಉಂಡು ಪನ್ಪಿನ ತೆರಿಪಾಲೆ ಥ್ಯಾಂಕ್ ಯು ಸೋ ಮಚ್ ಒಂಜಿ ಪ್ರಚಾರದೊಟ್ಟು ಒಂಜಿ ತೂಪುನ ಪ್ರೇಕ್ಷಕರಿಗೆ ಪಿಕ್ಚರ್ ದಾತಿಕ್ಕೊಂಡು ಪಿಕ್ಚರ್ ತುಲ್ಲ ದಾತಿಕ್ಕೊಂಡು ಅಂದು ಉಪ್ಪುಂಡು ಸೊ ತೆಲಿಕಿದ ಒಟ್ಟುಗು ಪಿಕ್ಚರ್ ತೂನಾಗ ಎಂಕ್ಲಿ ಸೊ ಒಂಜಿ ಅನಗು ಶೋರೂಮ್ ಶರ್ಬತ್ ಕಟ್ಟದಾಗಲ ಒಂಜಿ ಬೈಕ್ ಸ್ಪಾನ್ಸರ್ ಮಲ್ದೇರು ಸೊ 2 ಲಕ್ಷದ ಜಿಕ್ಸರ್ ಬೈಕ್ನ ಎಂಕಲ್ ಒಂಜಿ ಟಿಕೆಟ್ ದೊಟ್ಟುಗು ಕಂಡೆ ಮಲ್ತೊಂದಿಲ್ಲ 3 ವೀಕ್ಸ್ ದ ಉಲೈ ಮೂವಿ ತೂಯಿನಗ್ಲಿಗೆ ಆ ಜಿಕ್ಸರ್ ಬೈಕ್ನ ಎಂಕಲ್ ಒಂಜಿ ಕೂಪನ್ ತೆತ್ತದು ಫುಲ್ ಮಾತ 12 ಸೆಂಟ್ ಮಾತ ಸೇರ್ದು ಎಂಕ್ಲ ಲಾಡ್ಜ್ ತೆತ್ತದು 25 ಡೇಸ್ಗೆ ಆ ಬೈಕಿನ ಎಂಕಲ್ ಏರ್ ಪಿಕ್ಚರ್ ತೂದು ವಿನ್ನರ್ ಆಪೇರು ಆ ಒಂಜಿ ಕಾಂಟೆಂಟ್ ದೀತ ಸೊ ಪಿಕ್ಚರ್ ತೂದು ಜಿಕ್ಸರ್ ಗೆಂದಿಲೆ ಅದೇ ಥ್ಯಾಂಕ್ ಯು ಮಾತರೆಗಳ ನಮಸ್ಕಾರ ಪುಳಿಮುಂಚಿ ಎಂಕುಲು ರೆಡಿ ಮಲ್ತದ ಆಲ್ರೆಡಿ ಮಸ್ತ್ ಭಂಗ ಬೈದ ಅಂದ ಪನ್ಪುಲೆ ಕಜ್ಜಿ ನಿಖಲ್ನ ಎದುರು ದೀದ ಆತಂದು ನನ್ನ ಮಾಧ್ಯಮ ಮಿತ್ರರು ನಿಖಲ್ನ ಸಪೋರ್ಟು ಅಗತ್ಯ ಜನಕಲ್ನ ಸಪೋರ್ಟು ಮೇಯ್ನ್ ಅದು ಒಂಜಿ ಎಂಟರ್ಟೈನ್ಮೆಂಟ್ ಇತ್ತಿನಂಚಿನ ಸಿನಿಮಾ ತ್ರಿಶೂಲ್ ಶೆಟ್ರಿಗೆ ಒಂಜಿ ಮಲ್ಲ ಥ್ಯಾಂಕ್ಸ್ ಏಪಲ ನೆನಪುಡು ಒರಿವಿನಂಚಿನ ಒಂಜಿ ಸಿನಿಮಾನ ನಂಬುದು ಕೊರಿಯರು ಆ್ಯಸ್ ಅ ಕ್ಯಾಮ್ರಾಮ್ಯಾನ್ ಅದು ಹಿಂಗೆ ಆಯ್ನಾತ್ ಒಂಜಿ ಕ್ವಾಲಿಟಿ ಓಲ್ಲ ಕಾಂಪ್ರಮೈಸ್ ಆವಂದಿ ಲೆಕ್ಕ ಎಕ್ವಿಪ್ಮೆಂಟ್ ದಾದ ಬೋರ್ಡ ಮಾತ ಕೇಂದ್ರೇನು ಮಾತ ಕೊರಿಯರು ನಮ್ಮ ಪ್ರೊಡ್ಯೂಸರ್ ಸೊ ಅಕ್ಲೆಗ್ಲ ಒಂಜಿ ಮಲ್ಲ ಥ್ಯಾಂಕ್ಸ್ ಮಾಡೊಂದು ಮೂವಿನ ನಿಖಲ್ನ ಎದುರು ಮಾತ್ರ ಬರೋಂದುಂಡು 27ಗೆ ನಿಖಲ್ನ ಸಪೋರ್ಟ್ ಇಂಚನೆ ಬೋರ್ಡು ಮೂವಿನ ಗೆಂದಾಲೆ ಎಂಕ್ಲೆಗೆ ಆಶೀರ್ವಾದ ಮಲ್ಪಲೆ ಥ್ಯಾಂಕ್ ಯು ಸೋ ಮಚ್ ಮಾತಾಡಿಗಳು ನಮಸ್ಕಾರ ಪುಲಿಮುಂಚಿ ಇಂದು ಪುಲಿಮುಂಚಿದ ಲೆಕ್ಕನೆ ಕೊಡಕ್ಕನೆ ಇತ್ತಿನಂಚಿನ ಒಂಜಿ ಸಿನಿಮಾ ಮಾತಾ ಪ್ರೇಕ್ಷಕ ವರ್ಗದ ಕಡೆಗೆಲ್ಲ ಒಂಜಿ ಇಷ್ಟಾಪ್ನಂಚಿನ ಒಂಜಿ ಕಂಟೆಂಟ್ ಪತ್ತೊಂದು ಕಾಮಿಡಿ ದೊಟ್ಟುಗು ಇಂಕ್ಲ ಬೈದ ನೆಟ್ ನಮನೆದ ವಲ್ಗಾರಿಟಿ ಅವಾರ್ಡ್ ಅಂಚಿನ ದಾಲಜ್ಜಿ ಕಾಮಿಡಿ ಪಕ್ಕ ಸ್ಟೋರಿ ಪಕ್ಕ ಡೈಲಾಗ್ ಎಲ್ಲ ಇಂಕೊಂಚ ಬರೆಯರ ಅವಕಾಶ ಕೊಡ್ತೀರಿ ಮಾತರೆಗಳು ಇಷ್ಟ ಆಪಣೊಂದು ಎನ್ನಿದೆ ಮಾತಾ ಪತ್ರಿಕಾ ಮಿತ್ರರಿಗೆ ಧನ್ಯವಾದ ಥ್ಯಾಂಕ್ ಯು ಬೊಕ್ಕ ಫೈನಲ್ ಒಂದು ಎಡ್ಡೆ ಪ್ರಾಡಕ್ಟ್ ಮಲ್ಪೊಡಲ್ಲ ಎಂಕ್ ಮೇನ್ ಎಂಕ್ಲಿಗೆ ಬಲ ಕೊಡ್ತಿರೋದು ಎಂಕ್ಲ ಹರಿಯಣ್ಣ ಬಾರಿ ಯಾರು ಶೂಟಿಂಗ್ ಆನ ಖಾಲಿ 2 ಸೆಟ್ ಬೈದೇರು ಬೊಕ್ಕ ಪಿಕ್ಚರ್ ತೂರ ಬೈದೇರು ಬೊಕ್ಕ ಇನ್ನು ಬೈದೇರು ಬಟ್ ಎಡ್ಡೆ ಪ್ರಾಡಕ್ಟ್ ಕೊಡ್ತೇರು ನೆಕ್ಕದ ಹರಿಯಣ್ಣ ಥ್ಯಾಂಕ್ ಯು ಸೊ ಮಚ್ ಪನ್ಪೆ ದಾಪನಿಗೆ ಇಂಚಿನ ದುಬೈಡ್ ಪೂರ ತೂತೇರು ಪ್ರತಿಯೊಂದು ಈ ಸಾರಿ ಮೇಕಿಂಗ್ ಶೈಲ್ ಬಾರಿ ಡಿಫ್ರೆಂಟ್ ಆತಂಡು ಕ್ವಾಲಿಟಿ ಉಂಡು ಪೂರ ಪಂತೇರು ಆ ಪೆರ್ಮೆ ಎಂಕಲ್ ಹರಿಯಣ್ಣಗೆ ಸಂದೋಡು ದಾಪಣ್ಣ 6 ಕುರಿನಿಟ್ಟು ಯಾನೊಂದು ಎಡ್ಡೆ ಪ್ರಾಡಕ್ಟ್ ಮಲ್ಪರಂಡು ಸದಾ ಇದು ಒಂಜಿ 2 ಪಾತ್ರ ಒಂದು ಮಾತಾಡೋ ಸ್ವಾಗತ ಫಸ್ಟ್ ಆಫ್ ಆಲ್ ಹಿಂಗೆ ಈತ್ ಜನ ತೂದು ಭಾರಿ ಖುಷಿ ಅಂಡು ಯಾನು ಈತ್ ಜನ ಮಮ್ಮಲ್ಲಿ ಇಪ್ಪರು ಬಂದು ಎನ್ನದು ಜಿಯಾನು ಮೂರು ಜನ ಬತ್ತದು ಕೇಂದ್ರ ಬಂದು ಎನ್ನದಿತ್ತೆ ಅವ್ರ ಪಿ ಹಚ್ಚಿ ಅನುಶ್ರಯಗಳು ಇರ್ಪರು ಮಾತ್ರ ಮಲಮಲಗಳು ಮುಲ್ಪ ಬೈದೇರು ಖುಷಿ ಅಂಡು ನಿಖಲ್ನ ಸಪೋರ್ಟ್ ಇಂಪಾರ್ಟೆಂಟ್ ಇತ್ತು ಫಿಲ್ಮ್ ಎಂಕ್ಲ ಮಲ್ಪ ಕತೆ ಬರೆಯವ ಶೂಟಿಂಗ್ ಮಲ್ಪ ಪೂರ ಮಲ್ಪ ಬಟ್ ನಿಖಲ್ನ ಪ್ರಚಾರ ಇಂಪಾರ್ಟೆಂಟ್ ಇಂಚಿನ ಒಂಜಿ ಫಿಲ್ಮ್ ಉಂಡುಗೆ ಇಂಚೆ ಆತನಿಗೆ ಬಂದು ನ್ಯೂಸ್ ನಿಖಲ್ ಮುಟ್ಟವಡು ನಿಖಲ್ ಏತ್ ನ್ಯೂಸ್ ಮುಟ್ಟಾರು ಆತ ಎಂಕ್ಲೆಗೆ ಅಪ್ಪನ ಬಂದು ಸೊ ಥ್ಯಾಂಕ್ಸ್ ಒನ್ಸ್ ಅಗೇನ್ ಜನ ಬರ್ತನೇಕ ಥ್ಯಾಂಕ್ ಯು ಒಟ್ಟು ಸೇರಿದು ನಮ್ಮ ಒಂಜಿ ನೀನು ಪೂರ ಇಂತ ನೈಟ್ ಗುಡ್ ಯು ವಿಲ್ ಸ್ಪೆಂಡ್ ಒನ್ ಗುಡ್ ಈವ್ನಿಂಗ್ ವಿತ್ ದಿಸ್ ಆಸ್ ಎ ಗ್ರೂಪ್ ಥ್ಯಾಂಕ್ ಯು ಒನ್ ಆ್ಯಂಡ್ ಆಲ್ ಒಂಜಿ ಫೈನಲ್ ಪಾತೆರೊಂದಾಂಡ ನಮ್ಮ ಒಂಜಿ ರೌಂಡ್ ಪಿದೈ ಪೋದು ಬತ್ತಾವು ಏಪಲ್ ಒಂಜಿ ವಾಡಿಕೆ ಉಂಡು ತುಳು ಪಿಕ್ಚರ್ ಸುರುಟು ಕುಡ್ಲಡ್ ರಿಲೀಸ್ ಆಪುಜಿ ಫಸ್ಟ್ ಪ್ರೀಮಿಯರ್ ಪೂರ ಪಿದೈ ಊರುಡು ಹಾಪಿನಿ ಬೊಕ್ಕ ಅಲ್ಪದ ದಾದ ರಿಸಲ್ಟ್ ಬರ್ಪುಂಡ ಅವು ಮುಲ್ಪದ ಜನಕ್ಲೆಗೆ ಎತ್ತದು ಬೊಕ್ಕ ಪಿಕ್ಚರ್ ತೂಪಿನಂದು ಕ್ರಮ ಅಂಚಾದ ಯಾನ್ ಸಮತಾ ಮೀನ್ ತ್ರಿಶೂಲ್ ಶೆಟ್ರ್ ಡೈರೆಕ್ಟರ್ ಬೊಕ್ಕ ಅದ್ವಿಕಾ ಶೆಟ್ಟಿ ಎಂಕುಲು ಪ್ರಯಾಣ ಮಲ್ತದಿತ್ತ ಮುಂಬೈಗೆ ಪೋಯ
ಐಡ್ದೊಕ್ಕ ದುಬೈ ಪೋಯ ಐಡ್ದೊಕ್ಕ ಬಾರಿನ್ ಪೋಯ ಎಂಕ್ಲೆಗ್ ತಿಕ್ಕಿನ ರಿಸಲ್ಟ್ ನಾನು ನಿಖಿಲ್ನ ಎದುರು ಪಂಡ್ರೆ ಇಷ್ಟ ಮಲ್ಪ ದಾಯಿಗೆ ಮನೆ ನಮ್ಮನೆ ನಮ್ಮ ಏತು ಪಂಡಲ ನಮ್ಮ ಪ್ರಾಡಕ್ಟ್ ಅವು ನಮ್ಮ ಪುಗರಂದೆ ಎಪ್ಪುವ ಸಂಚಾರ ಎಂಕುಲ್ ಮುಂಬೈಡ್ ತಿಕ್ಕಿನ ರಿವ್ಯೂ ಪ್ರಕಾರದ ಅದನ್ನು ಬಂದಾಗ 2 ಗಂಟೆ FTP ಬಂಡೇರು ಬಟ್ ಫುಲ್ ಟೈಮ್ ಪಾಸ್ ಸಿನಿಮಾ ಅನ್ ಬಂದು ಸೊ 2 ಗಂಟೆ ಎಂಚ ಸಿನಿಮಾ ಪೋಪುನು ಬಂದ್ಪುನ ಒಂಜಿ ಗೊತ್ತಾಪುಜಿ ಬಾರಿ ಗಮ್ಮತ್ತಡೆ ಪೋಪುನು ಆಡಿಯನ್ಸ್ ಬಂಡೇರು ಐಡ್ದೊಕ್ಕ ದುಬೈಡ್ ಲಂಚನೆ ಅಲ್ಪದ ದಿಗ್ಗಜೇರು ಕಲಾ ಪೋಷಕರು ಏರು ಸಪೋರ್ಟ್ ಮಲ್ಪೇರ ಸೊ ಅಕ್ಲೆ ಮಾತೆರೆಗ್ಲ ಖುಷಿ ಆಯ್ತು ನಕ್ಲೆ ಆಶೀರ್ವಾದ ಮಲ್ದೇರು ಸೊ ಮಸ್ತ್ ಜನ ಊರುಡು ಪನ್ನೊಂದುಲ್ಲೇರು ಪುಳಿಮುಂಚಿ ಕೊಡಕೆನೆ ಉಂಡು ಪುಳಿಮುಂಚಿ ಮಿತ್ತು ಬೂರ್ನ ಪೂರ ಲಕ್ಷಣಲ್ಲಿ ಉಂಡು ಬಂದು ಅಂಚನೆ ಭಾರಿನ ಪೋನಾಗ ಅಂಚನೆ ಬಂಡೇರು ಸೊ ಚಿತ್ರದ ಹೈಲೈಟ್ ಪನ್ಪುನುಂದಾನಾಗ ನಮ್ಮ ದಾದ ದಿಗ್ಗಜರು ಉಲ್ಲೇರ ಸೊ ಅಕಲ್ನ ಕಾಮಿಡಿ ವರ್ಕ್ ಆತನ್ ಜನಕ್ಲಿಗೆ ಸೊ ಐತ ಒಟ್ಟಿಗೂ ಸಾಯಿ ಕೃಷ್ಣ ಸರ್ ನೆಡ್ಡೆ ಅಪ್ರಿಷಿಯೇಟ್ ಮಲ್ತೇರು ಅವ್ರನ್ನ ಡೈಲಾಗ್ಗೆ ಆ್ಯಂಡ್ ಸ್ವರಾಜ್ ಶೆಟ್ಟಿನ ಬಾರಿ ಪುಗರಿಯರ್ ಐಟ್ ವಿಲನ್ ಅದು ಟ್ರೈಲರ್ ತೂದಿತ್ತು ನನ್ನ ನಿಕ್ಲೆ ಗೊತ್ತಾಗ್ಬಿಡು ಐತ ಒಟ್ಟಿಗೂ ರಾಹುಲ್ನ ಬೊಕ ಎನ್ನ ಕಾಂಬಿನೇಷನ್ ದಾದ ಉಂಡ ರಾಜ್ ಸೌಂಡ್ ಸಾಯಿ ಬೊಕ ನೆಕ್ಸ್ಟ್ ವಿನೀತ್ನ ಬೊಕ ರಾಹುಲ್ನ ಸಿನಿಮಾ ಎಂಚೊಪ್ಪುನು ತ್ರಿಶೂಲನ್ನ ಕೈಟಿತ್ತು ಎಂಕುಲು 2 ಜನ ಕಂಬಳದ ಎರುಲಕ ಸೊ ಆರು ಗಿಡ ಬೇರೆ ಎಂಕುಲು 2 ಜನ ಬಲ್ಪೇರೆ ಅಂಚ ಎಂಕುಲು ಎತ್ತುವನ ಎಂಚನ ದಾದನ ಪೂರ ಅರ್ನ ಕೈಟಿತ್ತೇನೆ ಬಟ್ ಎಂಕ್ಲೆಗೆ ರಿವ್ಯೂಸ್ ತೂನಾಗ ಎಂಗ್ಲೆಗೆಲ್ಲ ಖುಷಿ ಆಂಡ್ ತ್ರಿಶೂಲನ್ನ ಎಂಗ್ಲೇನು ಯೂಸ್ ಮಲ್ತಿನ ರೀತಿಡ್ ಫಿಲ್ಮ್ ಮಿತ್ತು ಬೂರೊಂದುಂಡು ಬಂದ ಅಂಚನೆ ಬೊಕ್ಕ ಎನ್ನ ಅವಡು ಸಮತಾ ಮಿನ್ನ ಅವಡು ದಾದ ಕಾಂಬಿನೇಷನ್ ಉಂಡ ಸ್ಕ್ರೀನ್ ದ ಮಿತ್ತು ಸೊ ಅವು ವರ್ಕ್ ಆಂಡ್ ಜನಕ್ಕುಲ್ ಕಾಂಪ್ಲಿಮೆಂಟ್ ಮಲ್ತೇರು ಸೊ ಆ ಒಂದು ಲವ್ ಸಾಂಗ್ ಎಡ್ಡ ಹಿಟ್ಟ ಒಂದುಂಡು ಮಯೂರಣ್ಣನ ಲಿರಿಕ್ಸ್ ಕಿಶೋರಣ್ಣನ ಮ್ಯೂಸಿಕ್ ಸೊ ಐತ ಒಟ್ಟಿಗೂ ಫೈಟ್ ದಾದ ಇತ್ತಂಡ ಒಂಜಿ ಫೈರ್ ಪುರ ಫೈಟ್ ಮಲ್ತಿನ ಅವಲ ಜನಕ್ಕುಲ್ ಪಂಡ್ರೆ ಸುರು ಮಲ್ತೇರು ಸೊ ದೀಸ್ ಆರ್ ಸಮ್ ಹೈಲೈಟಿಂಗ್ ಪಾಯಿಂಟ್ಸ್ ಆಫ್ ದ ಮೂವಿ ಸೊ 2 ಗಂಟೆಡ್ ನಿಖುಲಿಗೆ ಫಸ್ಟ್ ಹಾಫ್ ಮುಗಿದು ಇಂಟರ್ವೆಲ್ ಆದ ನಿಖುಲ್ ಒಂಜಿ 10 ನಿಮಿಷ ಲೇಟ್ ಮಲ್ತಾಡ ಪಿಕ್ಚರ್ ಮುಗಿದ ಆಪುಂಡು ದೇವನಾಗ 50-55 ಮಿನಿಟ್ಸ್ ಉಪ್ಪುಂಡು ಸೆಕೆಂಡ್ ಹಾಫ್ ಬಟ್ ಆತು ಕ್ವಿಕ್ ಪೋಪುಂಡು ಫಾಸ್ಟ್ ಪೋಪುಂಡು ಸಿನಿಮಾ ಸೊ ಅಂಚಾದಂದು ಜನಕ್ಲೆಗ್ ಇಷ್ಟ ಉಂಡು ಬೊಕ 2 ಗಂಟೆ ಐನೇರ್ದ ಹತ್ರ ಜನಕ್ಕುಲ್ ಮಸ್ತ್ ಇಂಟ್ರೆಸ್ಟೆಡ್ ಬರೋದಿಲ್ಲೇರು ಎಂಕುಲು 2.5 ಗಂಟೆ ಇಜ್ಜಿ ಮಾರೆ 3 ಗಂಟೆ ಇಜ್ಜಿ ಸಿನಿಮಾ 2 ಗಂಟೆ ಇಂಗ್ಲೇ ತೂದು ರಪ್ಪ ಬರೋಲಿ ಬಂದು ಸೊ 2.5 ಗಂಟೆ ದಾದ ನಿಕ್ಲೆ ತಿಕ್ಕೊಂದಿತ್ತು ನಾವೇನು ಎಂಕುಲು 2 ಗಂಟೆ ಕೋರೊಂದಿಲ್ಲ 2 ಗಂಟೆ ಐನೇರ್ದ ಹತ್ರ ನಮಕ್ ಸಿನಿಮಾದ ಶೋಸ್ ದಾದ ಉಂಡ ಅವು ಜಾಸ್ತಿ ಅವನುಂಡು ಸೊ ಅಂಚಾದ ಇತ್ತೆ ನಮಕ್ ಸರ್ಕಸ್ ಆಯಿ ಬೊಕ್ಕ ನಮಕ್ ಊಲ ರಿಲೀಸ್ ಇತ್ತು ನನ್ನ ತುಳು ಹೆಂಗೆ ಗೊತ್ತು ಯಾನ್ ಸೂಪರ್ ಸ್ಟಾರ್ ಇರ್ತದೆ ಐದ್ರ ಬೊಕ್ಕೆ ನಮ್ಮ ಪುಳಿಮುಂಚಿ ರಿಲೀಸ್ ಆವನುಂಡು ಸೊ ಅಂಚಾದ ಜನಕ್ಲೆಗ್ ಒಂಜಾತ್ ಇನ್ಫಾರ್ಮೇಶನ್ ಮುಟ್ಟೋಡು ಸೊ ಅಂಚಾದ ನಿಖಲ್ ದಯಮಲ್ತದ ಅವೇನು ಮುಟ್ಟಾವಡು ಬಂದ್ಕೆ ಏನದಲ್ಲ ಬಾರಿ ಬೇಜಾರ್ದ ಸಂಗತಿ ತುಳು ಇಂಡಸ್ಟ್ರಿಗೆ ದಾದನ್ ಬಂದಾಗ ಮೂಡ್ ಬಿದ್ದಿಡು ಒಂಜಾತ್ ಇನ್ಕಮ್ ಬರ್ಬೀನ್ ಬಂದಾಗ ಜನಕುಲ್ ಅಲ್ಪ ತುಳು ಪಿಕ್ಚರ್ಗೆ ಎಡ್ಡ ರೆಸ್ಪಾಂಡ್ ಮಲ್ಪೇರು ಪಾಪ ಜನಕುಲ್ ದಾದ ಮಲ್ಪೇರು ಥಿಯೇಟರ್ ಇಜ್ಜಿಂದ ಅಕ್ಲೆಗ್ಲ ತುಯ್ಯರ ಆಸೆ ಉಂಡು ಬೊಕ್ಕ ಎಂಗ್ಲೆಗ್ಲ ಒಂಜಿ 4 ಪೈಸೆ ಬರ್ಪುನ್ ಅಲ್ಪಾರ್ದು ಸೊ ಅಂಚಾದ ಯಾನ್ ಮೂಡ್ ಬಿದ್ರಿ ಬೊಕ್ಕ ಆ ಒಂಜಿ ಏರಿಯಾದ ರಿಕ್ವೆಸ್ಟ್ ಮಲ್ತೋಡ್ರೆ ನಾವು ಒಂಜಿ ವೇಳೆ ನಮಕ್ ನ್ಯೂಸ್ ಪೋಪುಂಡ ಸೊ ಕೈತಲ್ಡು ಒಂಜಿ ಕಾರ್ಕಳದ ರಾಧಿಕಾ ಅವಾರ್ಡ್ ಪ್ಲಾನೆಟ್ ಅವಾರ್ಡ್ ಸೊ ಅಲ್ಪ ನಮ್ಮ ಫಿಲ್ಮ್ ಬಲಿಪುಡು ಸೊ ಇಪ್ಪೆ ಸೈಡ್ ಬತ್ತನಿಂದ ನಮ್ಮ ಕೆಲವು ಸುರತ್ಕಲ್ಗೆ ಕನೆಕ್ಟೆಡ್ ಆದ ನಮಕ್ ಥಿಯೇಟರ್ ಉಂಡು ಸಿನಿ ಗ್ಯಾಲಕ್ಸಿ ಉಂಡು ಸೊ ಬಾಕಿ ದಾಖಲು ಪೂರ ಕುಡ್ಲಗೆ ಬರೋಡ ಆಪುಂಡು ಒಂಜಿ ಆ ಸಂದರ್ಭ ಬರ್ಪುಂಡು ಸೊ ಅಂಚೆ ಅದು ಮೂಡು ಬಿದ್ರೆ ಒಂಜಿ ಮಲ್ಲ ಮೈನಸ್ ಪಾಯಿಂಟ್ ತುಳು ಸಿನಿಮಾ ಇಂಡಸ್ಟ್ರಿಗೆ ಯಾನ್ ಪನಿಯರ್ ಇಷ್ಟ ಮಲ್ಪ ಲಾಸ್ಟ್ ಸರ್ಕಸ್ ಮಾತ್ರ ಐದಕ್ಕ ಅವು ತಿಕ್ಕಿದಿಜಿ ಸೊ ಅಂಚೆ ಅದು ಏರ್ಲ ಒಂಜಿ ಮಲ್ಲ ಮನಸ್ಸು ಮಲ್ತ ಆಯ್ನಾದ್ ಬೇಗ ಅಲ್ಪ ಒಂಜಿ ಥಿಯೇಟರ್ ಅವಾರ್ಡ್ ಅತ್ ಮಲ್ಟಿಪ್ಲೆಕ್ಸ್ ಅವಾರ್ಡ್ ಒಂಜಿ ದಾದಾಂಡ್ಲ ಒಂಜಿ ಬತ್ತನಿಂದ ತುಳು ಸಿನಿಮಾಗೆ ಮಸ್ತ್ ಒಂಜಿ ಹೆಲ್ಪ್ ಆಪುಂಡು ಖಾಲಿ ನಮ್ಮ ಮೂವಿಗೆ ಅತ್ತು ಫ್ಯೂಚರ್ ಮೂವಿಗ್ಲ ಅಂತ ಪನ್ಪುನ ಒಂಜಿ ಪಾತೆರ ಈ ಸಂದರ್ಭಡ್ ಹೆಂಗೆ ಪನಿಯರ ಇಷ್ಟ ಮಲ್ಪ ಆಯ್ತು ಒಟ್ಟಿಗೆ ಎಂಕಲ್ನ ಎಡಿಟರ್ ಎಂಕಲ್ನ ಮೂವಿದ ಗಣೇಶ್ ನೀರ್ಚಾರ್ ಉಲ್ಲೇರು ಸೊ ಅವರೆಲ್ಲ ಯಾನು ಎದ್ಕೊಂಡ್ವೆ ಬ್ಲಾಕ್ ಆದ ಬಾರಿ ಲೇಟ್ ಆದ ಮಾತಾರ ಲಂಚ್ ಆದ ಇಂದು ಎಂಕಲ ಸಿನಿಮಾದ ಹೈಲೈಟ್ಸ್ ಇಂದು ಎಂಕುಲ್ ಪನ್ಪುನತ್ತು ಒಂದು ದಾದ ನಮ್ಮ ಪ್ರೀಮಿಯರ್ ಒಂಜಿ ರೌಂಡ್ ಪೋದು ಬತ್ತನ ಸೊ ಅವು ಹೈಲೈಟ್ಸ್ ನಿಖಲ್ನ ಎದುರು ಪಂಡ ಅಕ್ಟೋಬರ್ 27ಕ್ಕೆ ರಿಲೀಸ್ ಆಪುಂಡು ಅವತ್ತಂದ ಎಲ್ಲೆ ಕಾಂಡೆ ಪಂಡ ಶನಿವಾರ ಕಾಂಡೆ 11 ಗಂಟೆಗೆ ಪುತ್ತೂರು ಪ್ರೀಮಿಯರ್ ಶೋ ಒಂದುಂಡು ಅವತ್ತಂದ ಎಲ್ಲಂಜಿ ಸಂಡೇ 22ಕ್ಕೆ 11 ಗಂಟೆಗೆ ಭಾರತ್ ಸಿನಿಮಾಸ್ ಪ್ರೀಮಿಯರ್ ಶೋ ಆಯರುಂಡು ಪೂರ ಪೇಡ್ ಪ್ರೀಮಿಯರ್ ಅವತ್ತಂದ ಮಣಿಪಾಲ್ಡ್ ನಮಕ್ 24th ಈವ್ನಿಂಗ್ 4 ಗಂಟೆಗೆ ಪ್ರೀಮಿಯರ್ ಶೋ ಆಯರುಂಡು ಸಂಚಾದ ಎಂಕಲ ಪ್ರೊಡ್ಯೂಸರ್ನ ಊರು ಪುತ್ತೂರು ಸೊ ಅಂಚಾದ ಅವಲ್ಲ ಈ ಸತಿ ನಮ್ಮ ಪ್ರೀಮಿಯರ್ ಶೋ ದೀತ ಸೊ ಅವಾದ ನಮಕ್ ಗ್ರ್ಯಾಂಡ್ ರಿಲೀಸ್ 27th ಅವನುಂಡು ಬೊಕ್ಕ ಸ್ಪೆಷಲಿ ಆದ ಪುಳಿಮುಂಚಿ ಆರ್ ಪಂಡೇರು ಅವೇನೆ ಒಂಚೂರು ಯಾನ್ ಗಟ್ಟಿಡ್ ಬಂದ್ಬುಂಡು ಪುಳಿಮುಂಚಿ ತೂಪಿನಕ್ಲೆಗೆ ಒಂಜಿ ಬೈಕ್ ವಿನ್ ಆಪಿನೆಲ್ಲ ಚಾನ್ಸ್ ಉಂಡು ಸೊ ಒಂದು ಒಂಜಿ ಇದಾದ ಆಪುಂಡು ಬಂದಾಗ ಫಿಲ್ಮ್ ಇಂಡಸ್ಟ್ರಿ ಜನಕುಲ್ ಬೇಗ ಬತ್ತು ತೂವಾಡ್ ಬಂದ್ಬುನ ಒಂಜಿ ಉದ್ದೇಶ ಮಾತ್ರ ದೀತೀನಿ ಯಾಕೆ ಬಂದಾಗ 3 weeks ಇರೋದು ಬೊಕ್ಕ ನಮಗೆ ಗೊತ್ತುಂಡು ಅವು ಏಪಲ್ದೆಲ್ಲ ಪಂಪಿನ ಸೊ ಅಂಚಾದ ಏತು ಬೇಗ ಜನಕುಲ್ ಬತ್ತದು ತೂಪೆರ ಅದು ನಮಗೆ ಹೆಲ್ಪ್ ಆಪುಂಡು ಜಿಕ್ಸರ್ ಬೈಕ್ ಮಲ್ಲ
ಒಂಜಿ 2 lakhs ಅಪ್ರಾಕ್ಸ್ 2,80,000 ಅಂದ ಅವು ಯಾನ್ ಬಿಡ್ತೀನ ಬೈಕ್ ಒಂಜಿ ಅಂಚಾದ ಅವೇನ್ ನಮ್ಮದಿ ಒಂದು ಅನಗ ಸುಜುಕಿ ದಾಕುಲು ಸೊ ದುಂಬ ಇದೇರು ತುಳು ಫಿಲ್ಮ್ಗೆ ಅವು ಸಪೋರ್ಟ್ಲ ಮಲ್ಲ ಸೊ ಏರಾಂಡ್ಲ ಲಕ್ಕಿ ವಿನ್ನರ್ ನಮ್ಮ ಓಪನ್ ಆದ ನಮ್ಮ ಅವೇನು ಸೋಲ್ತಿಲ್ಲ ಕೆಂಚ ಟಿಕೆಟ್ ಬರೋ ದೆಪ್ಪರೆ ಉಂಡು ಬೊಕ್ಕ 25 days ಆಯ್ಬಕ್ಕ ಸೊ ಒಂದುಲ ಒಂಜಿ ಹೈಲೈಟಿಂಗ್ ಪಾಯಿಂಟ್ ಪುಳಿಮುಂಚಿ ತೂಲೆ ಒಂಜಿ ಜಿಕ್ಸರ್ ಬೈಕ್ ಗೆಂದಲೇನು ಬಂದ್ನ ಸೊ ಒಂದೇನ್ಲ ಒಂಜಿ ಹೈಲೈಟಿಂಗ್ ಪಾಯಿಂಟ್ ಆಫ್ ಪುಳಿಮುಂಚಿ ಇನ್ ಪನಿಯರ್ ಇಷ್ಟ ಮಲ್ಪ ಟೋಟಲಿ ಈ ಸಿನಿಮಾ ತೂಯರೆ ಬತ್ತನಂದಾಡ ಎಂಕಲ ಎಶೋರೆನ್ಸ್ ಎಂಕಲ ಡೈರೆಕ್ಟರ್ನ ಎಶೋರೆನ್ಸ್ ನಮ್ಮ ಸಿನಿಮಾ ಟೀಮ್ದ ಎಶೋರೆನ್ಸ್ ಈತ ಎಪ್ಪುನು 2 ಗಂಟೆಗೆ ನಿಖಿಲ್ ಕೊರ್ನ ಕಾಸಿಗೆ ದಾಲ ಮೋಸ ಇಜ್ಜಿ ಕೆಲವರಿಗೆ ಪಿಕ್ಚರ್ ಮಸ್ತ್ ಇಷ್ಟ ಆಪುಡು ಕೆಲವರಿಗೆ ಪಿಕ್ಚರ್ ಇಷ್ಟ ಆಪುಣು ಸೊ ರಡ್ಡೆಲ್ಲ ಉಂಡು 5 ತಿರ್ತಿಚ್ ಅವು ಮಾತ್ರ ಎಂಕಲ ಪ್ರಾಮಿಸ್ ಇಷ್ಟ ಆಪುಂಡು ಮಸ್ತ್ ಇಷ್ಟ ಆಪುಂಡು ಓಕೆ ಸೊ ಈ 2 ಪಾಯಿಂಟ್ ಎಂಕಲ ಎಶೋರೆನ್ಸ್ ಮಲ್ಪೊಲಿ ಚಿತ್ರ ತಂಡರ್ದು ಪುಳಿಮುಂಚಿ ಕೊಡಕೆನ ಅಪ್ಪುಡು ಅಂಚ ನಿಖಿಲು ಮಾತೆರ್ಲ ಆಯ್ನಾತು ಪ್ರಚಾರ ಕೊರಡಿ ದಸರಾದ ನಡುಟು ಪೂರ ಚಪ್ಪಟ್ ಚಲ್ಯ ಆದ ಎಂಗ್ಲಿಗೆ ಒಂಜಿ ಫ್ಲೆಕ್ಸ್ ಬಾರ್ಡರ್ ಜಾಗ ಇತ್ತು ದಾಗೆ ಬಂದಾಗ 27 ಫುಲ್ಲು ನಮಕ್ ದೇವರ್ನೇ ಪೂರ ಉಂಡು ತನ್ನ ಕಮರ್ಷಿಯಲ್ ಬಾರ್ಡರ್ ಆ್ಯಪುಜಿ ಸೊ ಅವಲ ಎಂಗ್ಲಿಗೆ ಸಮಸ್ಯೆನೇ ಬಟ್ ಸಿಟಿ ಕೆಡ್ಡೆವು ಆಂಡ್ರ ಪನ್ಪಿನ್ ಬಟ್ ಕೆಲವು ಪ್ರಾಬ್ಲಮ್ಸ್ ಉಂಡಿತ್ತು ದಸರಾದ ಟೈಮ್ ಪೂರ ಊರುಡುಪೇರು ಮಾತೆರೆಗ್ಲೆಡ್ಡೆ ರಿಲೀಸ್ ಮಲ್ಪೇರೆ ಸೂಪರ್ ಟೈಮಿಂಗ್ ಅಂತ ಪನ್ಪೇರು ಬಟ್ ಐತಾನೆ ಆಯ್ನ ಕೆಲವು ಡ್ರಾಬ್ಯಾಕ್ಸ್ ಉಂಡು ಪ್ರಚಾರ ತೋಜೊಂದಿಜ್ಜಿ ಖಾಲಿ ಆನ್ಲೈನ್ ನಮ್ಮ ಮಲ್ಪಡಾಪು ಸೊ ಅಂಚಾದ ನ್ಯೂಸ್ ಆಯ್ನಾತ್ ಒಂಜಿ ಹೈಲೈಟ್ ಮಲ್ತು ಪಾಡ್ಲೆ 27 ಪುಳಿಮುಂಚಿ ಕೈತಲ್ದ ಸಿನಿಮಾ ರಿಲೀಸ್ ಆಪುಡು ಬಂದೊಂದು ಒಂಜಿ ಎಂಕಲ್ನ ರಿಕ್ವೆಸ್ಟ್ ಪನ್ನೊಂದು ಪಂಡ್ರೆ ಒಂಜಿ ಹರಿಕತೆಗೆ ಏನ್ಲಕ್ಕ ಏನೋ ಅಂಚ ಇರೆಗಾಂಡ್ ಆಸ್ ಎ ಹೊಸ ಡೈರೆಕ್ಟರ್ ಅದು ಪರ್ಸ್ನಲಿ ನಾನು ಪ್ರತಿಯೊಂದು ಪತ್ರಿಕೆ ಬೊಕ್ಕ ಮಾಧ್ಯಮ ರಿಕ್ವೆಸ್ಟ್ ಮಲ್ಪೆ ಸಪೋರ್ಟ್ ಮಲ್ಪಲೆ ಬ್ಲೆಸ್ಸಿ ಮಲ್ಪಲೆ ಓಲಾಂಡ ಗೊತ್ತಿಜ್ಜಂದೆ ತಪ್ಪಾಯ್ತಂಡ ಎರಡು ಮಾಪ್ಕೇನ್ವೆ ನಿಗ್ಲು ಹೆಂಗೆ ಸಪೋರ್ಟ್ ಮಲ್ತಾನೆ ಮಾತ್ರ ಹೆಂಗೆ ಜನಕ್ಕುಲ್ಲ ರೀಚ್ ಆಯ್ರ ಹಾಕೊಂಡು ಸೈಕಾದು ನಾನು ತರ ತಗ್ಗ ಬೇರೆ ಬಗ್ಗೆ ಹಾಕೇನ್ವೆ ಒಂಜಿ ಸಪೋರ್ಟ್ ಮಲ್ಪೆ ಆಯ್ತು ಥ್ಯಾಂಕ್ ಯು ಬೊಕ್ಕ ಅಂಚನೆ ಬಾಲಣ್ಣ ಸರ್ಗೆ ಏನು ಒಡಲಿಂದ ಥ್ಯಾಂಕ್ ಯು ಸರ್ ಇನ್ನೀತೊಂದಿದೆ ಅಂಚನೆ ಯಾನು ಮುಲ್ತುರ್ದು ದುಬೈ ಪೋನಾಗ ಯಾನಿನ್ನ ಏನನ್ನು ಏರ್ ಮಾರೆ ಯಾನು ಎರಡೇ ರಿಕ್ವೆಸ್ಟ್ ಮಾಡಿ ಎರಡು ಪಾತ್ರ ಬಟ್ ಒಂದು ಕ್ರಿಕೆಟಿಂಗ್ ಗೊಬ್ಬನಾಗ ಲಡೆ ಪೋನಾಗ ತೋರಸ ಎಂಕಲಿನ ಇಂಟರ್ವ್ಯೂ ತೂತ ಎಂಕಲ್ ಜಯಕಿನ ಇಂಟರ್ವ್ಯೂ ತೂತ ಪಂಡೇರು ಎಂಕಪ್ಪ ಓಲೊಂಜಿ ಪ್ರಕಾಶ್ ಪಾಂಡೆ ಸರ್ ಏನೋ ದುಬೈಗೆ ಎತ್ತೈನೇಕ್ ಏನ ಸ್ಪೆಷಲ್ ಥ್ಯಾಂಕ್ ಯು ಸೋ ಮಚ್ ಸರ್ ಫಸ್ಟ್ ಏನೋ ಒಂದು ಪರಿಚಯ ಮಂತ್ ಓರ್ನೇಕ್ ಥ್ಯಾಂಕ್ ಯು ಸೋ ಮಚ್ ಎಸ್ ಬೈದಿನ ಅಂಚಿನ ಮಾತೆರೆಗ್ಲಿಂಗ್ ಸೊಲ್ಮೆ ಸಂದ ಒಂದಲ್ಲ ಇಡೀಗ ನಮ್ಮ ಪತ್ರಿಕಾಗೋಷ್ಠಿನ ಮುಕ್ತಾಯ ಮಲ್ತೊಂದಲ್ಲ ಬೈದಿನ ಅಂಚಿನ ಮಾತ ದೃಶ್ಯ ಮಾಧ್ಯಮದಕ್ಲಿಗೆ ಪತ್ರಕರ್ತರಿಗೆ ಪೂರೇರಿಗ್ಲ ಸೊಲ್ಮೆ ಸಂದ ಒಂದಲ್ಲ ಆ್ಯಂಡ್ ಅಂಚೆನೆ ದ್ವಾದಾಯವಕ ಊಟ ಉಪಚಾರ ಎಲ್ಲ ಉಂಡು ದಯಮಲ್ತು ಮಾತೆರೆಲ್ಲ ಸ್ವೀಕಾರ ಮಾಡ್ಕೊಡು ಪುಳಿಮುಂಚಿ ಉಂಡದು ಅಂಚ ಸೊ ದಯಮಲ್ತು ಮಾತೆರೆಲ್ಲ ಒಂಜಿ ಉಂತುದು ವನಸ್ಪುರ ಮಲ್ತು ಪೋಡು ನಿಗಳ ವಿನಂತಿ ಮಲ್ತೊಂದಲ್ಲ ಥ್ಯಾಂಕ್ ಯು ಸೋ ಮಚ್ ಎಲ್ಲಂಜಿ 27 ಅಂದ್ ಸಕ್ಸಸ್ ಪಾರ್ಟಿಡ್ ಪಿರ ತಿಕ್ಕಗ ಪಿರೊಂಜಿ ಪಾರ್ಟಿ ಮಲ್ಪುಗ ನಮ 27 ನಮಕ್ ರಿಲೀಸ್ ಉಂಡು ಸೊ ಆನಿ ದಯಮಲ್ತದ ಮಾತೆರ್ಲ ಭಾರತ್ ಸಿನಿಮಾಸ್ಗೆ ಬರೋಡು ಕಾಣೆ 10 ಗಂಟೆದ ಶೋಗು ಸೊ ಅವು ನಿಕ್ಲಿಗೆ ಮಾತೆರೆಗ್ಲ ತೆರಿಪವ ಆನಿ ಲಂಚನೆ ಬತ್ತದ ಉದಿಪನದ ಲೇಸಗೆ ನಿಖಲ್ ಪೂರ ಪಾಲ್ ಪಡೆಯೋಡು ನಿಖಲಕ್ಕೆ ಏನೊಂದಿಲ್ಲ ಸ್ಪೆಷಲ್ ಥ್ಯಾಂಕ್ಸ್ ಟು ಬಾಲಣ್ಣ ಥ್ಯಾಂಕ್ ಯು ಸೋ ಮಚ್ ಸ್ಪೆಷಲ್ ಥ್ಯಾಂಕ್ಸ್ ಟು ಪ್ರಕಾಶ್ ಪಾಂಡೇಶ್ವರ್ ಸರ್ ಥ್ಯಾಂಕ್ ಯು ಸೋ ಮಚ್ ಜೈ